ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತಾಗಲ್ಲ ಇನಿ ಉತ್ತರ ಕರ್ನಾಟಕ ಸ್ಟೈಲ್ಡ್ ಮುಂಡಕ್ಕಿದ ಒಗ್ಗರಣೆ ಎಂಚ ಮಲ್ಪೊನಂದು ತುಕ ಮಸ್ತ್ ಮಸ್ತ್ ಟೇಸ್ಟಿ ಆಯ್ನ ಒಂಜಿ ರೆಸಿಪಿ ಒಂದು ಬ್ರೇಕ್ಫಾಸ್ಟ್ ಗಳ ಮಲ್ತೊನ್ನಲ್ಲಿ ಈವ್ನಿಂಗ್ ಸ್ನಾಕ್ ದ ಟೈಮ್ ಗಳ ಒಂದೇನು ಮಲ್ತೊನ್ನಲ್ಲಿ ಜೋಕಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು ನಿಗಲೆಗೆ ಇಷ್ಟ ಅಂಡ ಈ ವಿಡಿಯೋ ಕೊಂಚಿ ಲೈಕ್ ಕೊರ್ರೆ ಮದ ಕೊಡ್ಚಿ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸನ್ನು ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಎತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಮುಂಡಕ್ಕಿದ ಒಗ್ಗರಣೆ ಮಲ್ಪರೆಗೆ ಒಂಜಿ ಮಲ್ಲ ಬೌಲುಡು ಒಂಜಿ ಬೌಲ್ದಾತು ಮುಂಡಕ್ಕಿದೆ ತಂದೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಮೀಡಿಯಮ್ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ತದೀತೆ ನೀರುಳ್ಳಿ ಹೆಚ್ಚಿಗೆ ಪಾಡ್ನ್ಯಾತ್ ಉಪ್ಪು ಕರಿ ಎಡ್ಡೆ ಹಾಪುಂಡು ಒಂಜಿ ಮಲ್ಲ ಬೌಲ್ದಾತು ನೆಲಕಡಲೆ ಐನ ಹಿಡ್ದು 5 ಟೇಬಲ್ ಸ್ಪೂನ್ ಎಣ್ಣೆ 2 ಟೇಬಲ್ ಸ್ಪೂನ್ ಲಿಂಬೆ ಪುಳಿತ ರಸ 2 ಕಾಯಿ ಮುಂಚಿ ಉದ್ದಗ ಕಟ್ ಮಲ್ದೀತೆ ಎಲ್ಲಿಯ ಕಟ್ ಮಲ್ತನ ಜೋಕಲ್ನ ಬಾಯಿಗೆ ತಿನ್ನಾಗ ಸಿಕ್ಕೊಂಡು 4-5 ಟೇಬಲ್ ಸ್ಪೂನ್ ಪುಟಾಣಿನ ಪೊತ್ತುದು ಪೊಡಿ ಮಲ್ತದೀತಿನ ಅರ್ಧ ಟೇಬಲ್ ಸ್ಪೂನ್ ಮಂಜಲ್ದ ಪೊಡಿ 1 ಟೇಬಲ್ ಸ್ಪೂನ್ ಸಾಸಿವೆ ಬೇಸೊಪ್ಪು ಒಂತೆ ಉಪ್ಪು ರುಚಿಗೆ ಬೋಡ ಆಯ್ನಾತ್ ಒಂದು ಸಕ್ಕರೆನ ಸ್ಕಿಪ್ ಮಲ್ಪೊಚ್ಚಿ 2 ಟೇಬಲ್ ಸ್ಪೂನ್ ಉಂಡು ಫಸ್ಟ್ಗೆ ನಮ್ಮ ಮುಂಡಕ್ಕಿನ ರೆಗ್ಯುಲರ್ ಟೆಂಪರೇಚರ್ ರೂಮ್ ಟೆಂಪರೇಚರ್ದ ನೀರಿಡು ಪಾಡ್ದು ಒಂತೆ ದೆಕ್ಕಗ ಮಸ್ತ್ ಸ್ಕ್ವೀಸ್ ಮಲ್ಪರ ಇಜ್ಜಿ ಫ್ರೆಂಡ್ಸ್ ಈತೆ ಮಲ್ತಂಡ ಯಾವು ತೊಲೆ ಸ್ಕ್ವೀಸ್ ಮಲ್ತಂಡವು ಸಾಫ್ಟ್ ಆಪುಂಡು ಲೈಟ್ ಅದು ದೆಕ್ಕದು ಇಂಚ ಕಲೆದು ದೀವೋಡು ಎಸ್ ಏನು ಮಾತೆಲ್ಲ ಇಂಚ ಮಲ್ತ ದೀಪೆ ಇತ್ತೆ ಒಂಜಿ ಎಲ್ಲಿಯ ಟಿಪ್ಸ್ 2 ಟೇಬಲ್ ಸ್ಪೂನ್ ಪುಟಾಣಿ ಪುಡಿನ ಇತ್ತೆ ಆ್ಯಡ್ ಮಲ್ಪೊಡು ಈ ಟೈಮಡು ಅವು ಎಕ್ಸ್ಟ್ರಾ ನೀರನ್ನು ಅಬ್ಸಾರ್ಬ್ ಮಲ್ಪುಂಡು ಮುಂಡಕ್ಕಿ ಪಕ್ಕ ಸಣ್ಣಿ ಅಂದಿಲಕ್ಕ ಹೆಲ್ಪ್ ಮಲ್ಪುಂಡು ಎಸ್ ತುಲೆ ಇಂಚ ಲೈಟ್ ಅದು ಮಿಕ್ಸ್ ಕೊರೋಡು ಎಕ್ಸ್ಟ್ರಾ ವಾಟರ್ ಮಾತ ಡ್ರೈ ಆಪುಂಡು ಇಂಪಾರ್ಟೆಂಟ್ ಸ್ಟೆಪ್ ಎಸ್ ಇತ್ತೆ ನೆಕ್ಸ್ಟ್ ಬೆಚ್ಚಾತಿನ ಪ್ಯಾನಿಗೆ 5 ಟೇಬಲ್ ಸ್ಪೂನ್ದಾತು ಎಣ್ಣೆ ಪಾಡಿಯೇ ಐಕ್ ನೆಲಕಡ್ಲೆನ ಪಾಡ್ದು ಪೊತ್ತು ದೀವೊಂಗ ಒಗ್ಗರಣೆದ ಒಟ್ಟುಗು ಪಾಡಂಡ ಸರಿಯಾದ ಕಾಯುಜ್ಜಿ ಅಂಚಾದಿಯಾನ ಫಸ್ಟ್ಗೆ ಕೈತದು ಕಲೆ ದೀಪೆ ಲೋ ಟು ಮೀಡಿಯಮ್ ಫ್ಲೇಮ್ಡೆ ಮಲ್ತೊನ್ಲೆ ಫ್ರೆಂಡ್ಸ್ ಕಲರ್ಲ ಚೇಂಜ್ ಆಪುಂಡು ಅವು ಓಪನ್ ಆಪುಂಡು ನೆಲಕಡ್ಲೆ ಆ ಟೈಮಡಿ ನಾವೇನು ಒಂಜಿ ಬೌಲ್ಗೆ ಟ್ರಾನ್ಸ್ಫರ್ ಮಲ್ತದೀಯೇ ಇತ್ತೆ ಅವೇ ಪ್ಯಾನಿಗೆ ಸಾಸಿವೆ ಚಟಪಟ ಪನ್ನಾಗ ಬೇಸೊಪ್ಪು ಪಾಡಿ ಒಂಜಿ ಎಲ್ಲಿಯ ಮಿಕ್ಸ್ ಕಾಯಿ ಮುಂಚಿ ಫ್ರೆಂಡ್ಸ್ ಉತ್ತರ ಕರ್ನಾಟಕ ಸ್ಪೆಷಲ್ ನಿಗಲೆಗ್ಲ ಇಷ್ಟ ಆಪುಂಡು ನೀರುಳ್ಳಿನ ಆ್ಯಡ್ ಮಲ್ತು ಒಂತೆ ಪೊತ್ತೆ ರುಚಿಕ ಬೋಡಾಯಿನಾತು ಉಪ್ಪು ಮಂಜಲ್ದ ಪುಡಿ ಅರ್ಧ ಟೇಬಲ್ ಸ್ಪೂನ್ ಒಂದೇನು ನಮ್ಮ ಮಲ್ತದ್ದು ಬೆಚ್ಚನೆ ಟೇಸ್ಟ್ ಮಲ್ಪೊಡು ತಾರಾಯಿ ಪಾಡೊಂದಿಜ್ಜಿಯಾನು ಪುಟಾಣಿದ ಪುಡಿ ಆ್ಯಡ್ ಮಲ್ತೊಂದುಲ್ಲೆ ಅಂಚಾದು ಇತ್ತೆ ನಮ್ಮ ಮುಂಡಕ್ಕಿನ ಆ್ಯಡ್ ಮಲ್ತೆ ನೆಲಕಡಲೆ ಬೀಜ ಜಾಸ್ತಿ ಪಾಡ್ನ್ಯಾತು ರೆಸಿಪಿ ಟೇಸ್ಟ್ ಜಾಸ್ತಿ ಉಪ್ಪುಂಡು ಪುಳಿತ ನೀರು ಲಿಂಬೆ ಪುಳಿತ ನೀರು 2 ಟೇಬಲ್ ಸ್ಪೂನ್ 2 ಟೇಬಲ್ ಸ್ಪೂನ್ ಸಕ್ಕರೆ ಲಾಸ್ಟಿಗೆ ಕೂಡ 2 ಟೇಬಲ್ ಸ್ಪೂನ್ ರೋಸ್ಟ್ ಮಲ್ತ ದೀತಿನ ಪುಟಾಣಿದ ಪೊಡಿನ ಆ್ಯಡ್ ಮಲ್ತೆ ಪರ್ಫೆಕ್ಟ್ ಆಯ್ನ ಒಂಜಿ ಮಿಕ್ಸ್ ಎಸ್ ಸುಸ್ಲಾ ಉತ್ತರ ಕರ್ನಾಟಕ ಸ್ಪೆಷಲ್ ಯಾನ್ ಪನ್ಯ ಟಿಪ್ಸನ್ನು ಪೂರ ಫಾಲೋ ಮಲ್ತಂಡ ಪರ್ಫೆಕ್ಟ್ ಆದ ರುಚಿಯಾಯಿನ ಮುಂಡಕ್ಕಿ ಉಪ್ಪು ಕರಿ ರೆಡಿ ಆಪುಂಡು ಕೊತ್ತಂಬರಿ ಸೊಪ್ಪನ್ನು ಲಾಸ್ಟಿಗೆ ಒಂತೆ ಮಿತ್ತಡು ಪಾಡ್ಲೆ ಬೆಚ್ಚ ಬ್ರೇಕ್ಫಾಸ್ಟ್ಗ್ಲ ಮಲ್ತೊನ್ಲೆ ಈವ್ನಿಂಗ್ ಸ್ನ್ಯಾಕ್ ಟೈಮ್ಗ್ಲ ಮಲ್ತೊನ್ಲೆ ಫ್ರೆಂಡ್ಸ್ ನನ್ನ ಏನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ ತೊಟ್ಟು ನಿಗಲ ದುಂಬು ಕೂಡ ಬರ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.